ಹಾಯ್ ಫ್ರೆಂಡ್ಸ್, ಮಾತಿರೆಗ್ಲ ನಿಕಲ್ನ ಅನುಪಮ ಮಲ್ಪನ ಆರ್ತಿ ಬಿತ್ತಿದ ಸೊಲ್ಮೆಲು ಎಂಚೊಲ್ಲರ್ ಮಾತಿರ್ಲ ಇನ್ನಿತ ಬ್ಲೊಗುಡು ಯಾನು ಕೆಲವೊಂಜಿ ಟಿಪ್ಸನ್ನು ಪನ್ಪೆ. ಈ ಟಿಪ್ಸ್ ಪೂರ ನಿಕ್ಲೆಗ್ ಅಟಿಲ್ದ ಕೊನೆಗೆ ಮಾತ್ರ ಎತ್ತು ಬೇತೆ ಕಡೆಲ ಯೂಸ್ ಆಪುಂಡು. ಒಂದೇನು ಹೊರ ಟ್ರೈ ಮಲ್ತೂಲೆ ಅಂಚೆನೆ ಎನ್ನ ಚಾನಲ್ನ ಹೊಸ ತುಪ್ಪಿನಕಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಕೈತಲ್ ಬರ್ಪನ ಬೆಲ್ ಬಟನ್ ಒತ್ತಲೆ ಅಪ್ಪ ಆ್ಯನ್ ಮಲ್ತಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆಗ್ ತಿಕ್ಕೊಂಡು. ಈ ಟಿಪ್ಸ್ ಪೂರ ನಿಕ್ಲಿಗೆ ಇಷ್ಟ ಅಂಡದಾದ ಮಲ್ಪಟ್ಟು ಗೊತ್ತುಂಟುಲೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೇ ರೇಗ್ಲ ಒಂದೇನು ಶೇರ್ ಮಲ್ಪಲೆ. ಇತ್ತೆ ಎಂಕಲು ಫಸ್ಟ್ ದ ಟಿಪ್ ತೂಕ ಬಲೆ. ಇತ್ತೆ ನಮ್ಮ ಫಸ್ಟ್ ದ ಟಿಪ್ ತೂಕ ವ್ಯಾನಿಟಿ ಬ್ಯಾಗ್ಡ್ ಮಸ್ತ್ ಕಂಪಾರ್ಟ್ಮೆಂಟ್ ಒಪ್ಪುಂಡು. ಐಟ್ ಬೀಗ ಪಾಂಡ ಬೋಡಾನಾಗ ತಿಕ್ಕುಜವು ಅವು ಮಲ್ಲ ಬಂಗ ಬೀಗ ದೆಪ್ಪರೆ ಅನಾಗ ಬೀಗ ನಾಡು ಸೈಯೋಡು ಐಟ್ ಕೊಂಜಿ ಟಿಪ್ ಅನ್ಪ್ಯಾನ ತುಲೆ ಬೀಗ ಓಲ್ಲ ತಿಕ್ಕುಜಿ ಐಕ್ ಒಂಜಿ ಸೇಫ್ಟಿ ಪಿನ್ ಇತ್ತಂಡ ಅವೇನು ಐತ ರಿಂಗಿಗೆ ಪಾಡ್ಲೆ ಪಾಡಿಬೋಕ ಅವೇನು ನಿಕ್ಲು ಒಂಜಿ ಕಂಪಾರ್ಟ್ಮೆಂಟಡ್ ತಿಕ್ಕಾವಡು ಅಪ್ಪಾಗ ನಿಕ್ಲೆಗ್ ಓಲು ದೀತೆ ಅಂದೆಲ್ಲ ಗೊತ್ತು ಹಾಕೊಂಡು ಕೈ ಪಾಡ್ನಾಗ ಪಿನ್ಲ ತಿಕ್ಕೊಂಡು ಆರಾಮಡೆ ಬೀಗ ತೊಪ್ಪೊಲಿ ತುಲೆ ಇಂಚ ತಿಕ್ಕಾವಲಿ ಇಜಿನ ಪಿನ್ನೇ ಅಂಚ ಪಾಡ್ನಾಂಡ್ ಪಿನ್ ದೊಟ್ಟಿಗೇನೆ ಬೀಗ ಪಾಂಡ ಪಿನ್ನೆಲ್ಲ ತಿಕ್ಕೊಂಡು ಬೀಗೆಲ್ಲ ತಿಕ್ಕೊಂಡು ಬುಡ್ಚಿ ಅವೇನು ತಿಕ್ಕಾದೆ ಬುಡ್ಲಿ ಅಪ್ಪಗ ರಗಾಳೆಜ್ಜಿ ಇಂಕ್ ಮಸ್ತ್ ಸಾರಿ ಈ ಅನುಭವ ಆತುಂಡು ಐಕಾದೆ ಯಾನಿ ಈ ಟಿಪ್ಸ್ನೇ ಯೂಸ್ ಮಲ್ಪೆ. ತುಲೆ ಕಣ್ಣು ಮುಚ್ಚುದು ದೆಪ್ಪೊಲಿ ಬ್ಯಾಗ್ದೊಲ್ಲ ಕೈ ಪಾಡ್ದು ಬೀಗನ್ ದೆಪ್ಪೊಲಿ ಓಡೆಲ್ಲ ಆರಾಮಡೆ ಧೈರ್ಯಡೆ ಪೋಲಿ ಬೋಲ ಬೂರುಜಿ ತುಲೆ ದಾಲ ಆಪುಜಿ ಈ ಟಿಪ್ಸ್ನು ಟ್ರೈ ಮಲ್ಪಲೆ. ಉರ್ದು ಸಲ ಈ ಪೂರ ಎಲ್ಲ ಬಾಟಲ್ಡ್ ಸ್ಟೋರ್ ಮಲ್ಪೋರು ಐಟು ಪುರಿ ಪೂರ ಬರ್ಪುಂಡು ಐ ಕೊಂಚ ಟಿಪ್ಸ್ ಪನ್ಪ್ಯಾನ. ಇಂಚಿಂದ ಫಾಯಿಲ್ ಪೇಪರ್ ಮಾತೆರಡೆಲ್ಲ ಉಪ್ಪುಂಡು ಜಾಸ್ತಿ ತಿಕ್ಕೊಂಡು ಅವೇನು ಚೂರು ಚೂರು ಮಲ್ತು ಪಾಡ್ಲೆ ನೆಟ್ ಕುಡಂಜಿ ಉಪಯೋಗ ಉಂಡು ದಾದೆ ಗೊತ್ತುಂಡೆ ಇಂಚ ಕಟ್ ಮಲ್ಪುನಾಗ ನಿಕಲ್ನ ಕತ್ತೇರಿಲ್ಲ ಶಾರ್ಪ್ ಆಪುಂಡು ಎಲ್ಲೆಲ್ಲಿಯ ಚೂರು ಮಲ್ಪಲೆ ನಿಕ್ಲೆಗ ಅವು ದೆಪ್ಪರೆಲ್ಲ ಪಂಡ ನಿಕಲ್ ದೆಕ್ನಾಗ ಅವು ಐತಾತಿಗೆ ಪೋಪುಣ್ಲ ಅವು ದಾಲ ತೊಂದರೆ ಎಲ್ಲ ಇಜ್ಜಿ ಪಾಡ್ದೀಲೆ ಪೂರಿ ಪೂರ ದಾಲ ಬರ್ಪುಜಿ ಒಂದೇನವರ ಟ್ರೈ ಮಲ್ತೂಲೆ. ಇತ್ತೆ ಮೂಜಿನೇತ ಟಿಪ್ಪನ್ ತೂಕ ಒಂದು ಗುಂಡಿ ಪಾಡ್ನ ಪಂಡ ಶರ್ಟ್ಗೆ ಬಟನ್ ಪಾಡ್ರೆ ಹೊರ ಬಂಗ ಆಪುಂಡು ಹೊಸ ಅಂಗಿಗೆ ಪೂರ ಅವು ಕೈ ಪೂರ ಬೇನೆ ಆಪುಂಡು ಐ ಕೊಂಚಿ ಟಿಪ್ಸ್ ಪನ್ಪೆ. ಒಂದುಲ ಸೇಫ್ಟಿ ಪಿನ್ ಯೂಸ್ ಮಲ್ತದೆ ಮಲ್ಪುನು ತುಲೆ ಎಂಚ ಯಾನು ಸೇಫ್ಟಿ ಪಿನ್ ಪಾಡ್ಬೇಕು ಬಟನ್ದ ಉಲಾಯಿ ಪಾಡ್ದು ಖಾಲಿ ಕುಡಂಜಿ ಹೊಟ್ಟೆ ತುಲಾಯಿ ಪಾಡ್ದು ಒಯ್ತು ನಾಂಡು ನಿಕ್ಲೆಗೆ ಆರಾಮಡೆ ಗುಬ್ಬಿ ಪಾಡ್ಲೆಕ್ಕ ಆಪುಂಡು ತುಲೆ ಏತ ಆರಾಮಡೆ ಬರ್ತಂಡು ಬೊಕ್ಕ ಪಿನ್ನನ್ನು ತೆತ್ತನಾಂಡು ಒಂಚೂರು ಮಲ್ಲ ಪಿನ್ ಇತ್ತಂಡ ಎಡ್ಡೆ ಪಂಡ ಎನ್ನ ಬಟನ್ ಮಲ್ಲ ಉಂಡು ಅಂಚಾದು ಯಾನ್ ಮಲ್ಲ ಪಿನ್ ಯೂಸ್ ಮಲ್ತದೆ ತುಲೆ ಒಂದು ಮಸ್ತ್ ಯೂಸ್ ಆಪುಂಡು. ಶಾಲೆಗೆ ಪೂರ ಪೋನಾಗ ಮಸರಡು ಪೂರ ಪಾಡ್ರೆ ಎಡ್ಡೆ ಆಪುಂಡು ಒಂದು ಬೊಕ ಪೊಸತ್ ಕುಂಟು ಕಂತಂಡ ಅವು ಮಸ್ತ್ ಪೊರ್ತುಲ್ಲ ಬಟನ್ ಪಾಡ್ರೆ ಈ ಟಿಪ್ಸ್ನು ಯೂಸ್ ಮಲ್ಪಲೆ. ಅಂಚೆನೆ ಒಂದೇನು ಕೈಕ್ಲ ಪಂಡ ಕೈತ ಬಟನ್ಗೆ ಶರ್ಟ್ ಪೂರ ಪಾಡ್ದಾಯ್ ಬೊಕ ಕೈತ ಬಟನ್ ಪಾಡ್ರೆ ಮಸ್ತ್ ಬಂಗ ಒಂದು ಮಸ್ತ್ ಎಡ್ಡೆ ಆಪುಂಡು. ಒಂದೇನು ನಿಕಲು ಹೊರ ಮಲ್ತುಲೆ ನಿಕ್ಲೆ ಖುಷಿ ಆಪುಂಡು ತುಲೆ ದಾಲೆಜ್ಜಿ ಪಿನ್ನು ಆ ಬಟನ್ ದುಲಾಯಿ ಪಾಡ್ದು ಕುಡಂಚಿ ಹೊಟ್ಟೆ ದುಲಾಯಿ ಪಾಡ್ದು ಒಯ್ತು ನಾಂಡು ನಿಕುಲೆ ಕೈತ ಬಟನನ್ನು ಪಾಡೋಲಿ ಆರಾಮಡೆ ಪಾಡೋಲಿ ಒಂದೇನು ಈ ಟಿಪ್ಸ್ ನಿಕ್ಲೆಗೆ ಮಸ್ತ್ ಯೂಸ್ ಆಪುಂಡು. ಇಷ್ಟಲ್ಲ ಆಪುಂಡು ಪನ್ನದು ಎನ್ನೊಂದು ವ್ಯಾನ್ ಅಂಚೆನೆ ಇಲ್ಲಡು ನೀರುಳ್ಳಿ ಕಟ್ ಮಲ್ಪರು ಅರ್ಧ ಒರಿ ಉಂಡು ಅವೆಂದ ದಾದ ಮಲ್ಪುನು ಒಂದು ಮಂಡೆ ಬೆಚ್ಚ ಆಪುಂಡು ಪಿದಾಯ್ದಿಂದ ಎಕ್ಕಲೆ ಪೂರ ತಿಂದದ್ದು ಖಾಲಿ ಮಲ್ಪುಂಡು ಬೊಕ ಫ್ರಿಜ್ ದಿಯರೆ ಆಪುಜಿ ಫ್ರಿಜ್ ಪೂರ ವಾಸನೆ ಬರ್ಪುನೊಂದು ಅವಲ ಪೋಡಿಗೆ ಐ ಕೊಂಜಿ ಟಿಪ್ಸ್ ಪನ್ಪೆಯಾನ. ಇಂಚಿಂದೊಂಜಿ ಪ್ಲಾಸ್ಟಿಕ್ ಬಾಕ್ಸ್ ಇತ್ತುಂಡಲ್ಲ ಆಪುಂಡು ಇಜಿಂಡ ಟಿಫಿನ್ ಬಾಕ್ಸ್ಲ ಆಪುಂಡು. ಇತ್ತೆ ಈರುಳ್ಳಿದ ಮಿತ್ತು ಒಂಚೂರು ತಾರೈದೆಣ್ಣೆ ಪೂಜ್ಲೆ ಒಂಚೂರು ಪಾಂಡ ಯಾವು ಕೈಟ್ ಒಂಚೂರು ರಬ್ ಮಲ್ಪಲೆ ಮಲ್ತದು ಅವೇನು ಉಲ್ಟದೀಲಿ ಸ್ಟೀಲ್ದ ಟಿಫಿನ್ಲ ಆಪುಂಡು ಉಲ್ಟದಿದ್ದು ಐತ ಮುಚ್ಚಳನ ಐಕ ಮುಚ್ಚುದು ಫ್ರಿಜ್ ದುಲ ದೀಲೆ ವಾಸನೆ ಎಲ್ಲ ಬರ್ಪುಜಿ ಎಕ್ಕಲೆಲ್ಲ ತಿನ್ಪುಜಿ ಒಂದು ಮಸ್ತ್ ಎಡ್ಡೆ ಟಿಪ್ಸ್ ಟ್ರೈ ಮಲ್ಪಲೆ. ಬೊಕ ನೀರುಳ್ಳಿಲ ಹಾಳು ಆಪುಜಿ ಇದ ಕೊಡೊಂದ್ಲ ಇಜ್ಜಿ ನೆಕ್ಸ್ಟ್ ಡೇ ಆರಾಮಡೆ ಯೂಸ್ ಮಲ್ಪೊಲಿ. ಕೆಲವೊಂದು ಸಾರಿ ಬ್ಯಾಗ್ದ ಜಿಪ್ ಪೂರ ಪಾಡ್ರೆ ಆಪುಜಿ ಸ್ಕೂಲ್ ಬ್ಯಾಗ್ ಪೂರ ಇತ್ತು ನಾವು ಮಸ್ತ್ ಬಂಗ ಆಪುಂಡು ಐಕೊಂಡ್ ಟಿಪ್ ಕ್ಯಾಂಡಲ್ ಮಾತೆರ್ನ ಇಲ್ಲಾಡ್ಲ ಉಪ್ಪುಂಡು ಅವೇನು ತುಲೆ ಜಿಬ್ಬಿಗೂ ಸರಿ ಒಚ್ಚಲೆ ರಬ್ ಮಲ್ಪಲೆ ಎಡ್ಡೆ ರಬ್ ಮಲ್ತದು ಬೊಕ್ಕ ನಿಕಲ್ ಜಿಪ್ ಆಡ್ಲೆ ಏತ ಆರಾಮಡೆ ಪೋಪುಂಟುಲೆ. ಒಂದೇನು ಸ್ಕೂಲ್ ಬ್ಯಾಗ್ ಪೂರ ಯೂಸ್ ಮಲ್ಪೊಲಿ ಜೋಕುಲ್ನ ಮಸ್ತ್ ಪ್ರಾಬ್ಲಮ್ ಆಪುನ ಅವಲೆ
ಐಕ್ ಪೂರ ಈ ಟಿಪ್ಸನ್ನು ಯೂಸ್ ಮಲ್ಪಲೆ. ಮಾತ ಟಿಪ್ಸ್ಲ ನಿಕ್ಲಿಗೂ ಇಷ್ಟ ಆದು ಉಪ್ಪು ಪಂಡದೇನು ವ್ಯಾನ್ ಪುರ್ಸೊತ್ ಮಲ್ತು ಇನ್ನಿಕ್ ಮಸ್ತ್ ಥ್ಯಾಂಕ್ಸ್ ಸೊಲ್ಮೇಲು.